ಕ್ವಿಕ್ ಅದು ಹೋಮ್ ಟೂರ್. ಹಾಯ್, ಮಾತೆರ್ಗ್ ನಮಸ್ಕಾರ. ಕರುಳಿ ಕಿಚನ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರಿಗ್ಲ ಸ್ವಾಗತ. ಎಂಕೊಂಜಿ ಕಮೆಂಟ್ ಬೈತದೆ, ಹಾಯ್ ಪಲ್ಲೆ ಬಂದು. ಸೊ ಯಾನ್ ಫಸ್ಟ್ಗೆ ಅವು ಕಮೆಂಟ್ ಯಾನ್ ಖಂಡಿತ ಓದುವೆ. ಮಿಸ್ರಿಯ ಬಂದು ಎಂಕ್ ಕಮೆಂಟ್ ಮಲ್ದಿನಿ. ಅರೆಗೆನ ಬ್ಲಾಗ್ ಇಷ್ಟ ಆಗೆ ಅಂಚ ಶಿಫಾ ಬಾಲೆಗ್ ಹಾಯ್ ಪಂಡ್ರೆ ಕಮೆಂಟ್ ಮಲ್ತೇರು. ಮಿಸ್ರಿಯ ಶಿಫಾ ಬಾಲೆಗ್ ಆಂಟಿ ಅವರಿಗೆ ಬೊಕ್ಕ ಅಕ್ಲ ಜಿಲ್ಲಾದ ಬೊಕ್ಕ ಮಿಸ್ರಿಯ ಕಡೆ ಇರ್ದು ಶಿಫಾ ಬಾಲೆಗ್ ಕರಾವಳಿ ಕಿಚನ್ ಬ್ಲಾಗ್ ಪರವಾದ ಬೊಕ್ಕ ಮಾತಾ ಸಬ್ಸ್ಕ್ರೈಬರ್ ಪರವಾದ ಶಿಫಾ ಬಾಲೆಗ್ ಹಾಯ್ ಪನೊಂದು ಈ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಕೋಡೆ ಬೆಳ್ಮಂದ ಜಾತ್ರೆ. ನಿಕುಲು ಮಾತ ತುಯ್ಯರ್ ಬೆಳ್ಮಂದ ಜಾತ್ರೆದ ಆ ಒಂಜಿ ಪೊರ್ಲ ಕ್ಷಣನ್. ಅಂಚ ಅದು ಯಾನ್ ಬೆಳ್ಮಂದ ಜಾತ್ರೆಡ್ ದಾದಪುರ ಗೆತ್ತೊಂದೆ ಪಂಡ್ದ್ ನಿಕ್ಲೆಗ್ ಕ್ಯೂರಿಯಾಸಿಟಿ ಇಪ್ಪು. ಖಂಡಿತ ಯಾನ್ ದಾಲ್ ದೆತ್ತೊಂದಿಜಿ. ಒಂಜಿ ರಡ್ಡ್ ಐಟಮ್ ದಾನ ಗೆತ್ತೊಂದೆ. ಯಾನ್ ಖಂಡಿತ ಇನ್ ಶೇರ್ ಮಲ್ಪುವೆ. ಫಸ್ಟಿಗೆ ಒಂಜಿ ಬಾಲೆಗ್ ಕಾರ್ ಗೆತ್ತೊಂದೆ. ನಿಕ್ 100 ರೂಪಾಯಿಗೆ ಕಾರ್. ಗೀತೆಲಿಯ ಕಾರ್ಗ್ 100 ರೂಪಾಯಿ. ಇಂಚೇನೆ ನಮ್ಮ ಐತ ನನ್ನ ಬಾಲೆಗ್ ಲ್ಯಾನ್ ಕೊರಿಯ 100 ರೂಪಾಯಿ. ರಡ್ಡ್ ಕಾರ್ ಗೆತ್ತೊಂಡೆ ಬಾಲೆಗ್. ಐದು ಬೊಕ್ಕ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಉಂದು. ತುಲೆ ಪುಡ್ಡಾಡ ಅಂತ ತುಲೆ, ಮಸ್ತ್ ಇಷ್ಟ ಅಂಡ್. ಲಕ್ಷ್ಮಿನ ಚಿತ್ರ ಬರ್ತದೆ. ನಾಲಿಗೆ ಪಣ್ಣಾಗ ಪಾಡ್ತು ಪ್ಯಾನ್ ಸೀರೆಗೆ ಪೂರ ಪಾಡ್ನಾಗ ಲಾಯ್ಕ್ ತೋಜುಂಡು. ಸೀರೆಗೆ ಸಿಂಗಲ್ ಹಿಡ್ದು ಪಾಡ್ನಾಗ ಒಂದು ನೆಕ್ ಮಾತ್ರ ಮ್ಯಾಚ್ ತೋಜುಜಿ. ಸಿಂಗಲ್ ಸಾರಿಗೆ ಸೀರೆಗೆ ಪೂರ ಪಾಡ್ನಾಗ ಮಸ್ತ್ ಲಾಯ್ಕ್ ತೋಜುಂಡು. ಲಕ್ಷ್ಮಿನ ಪೆಂಡೆಂಟ್ ಬರ್ತದೆ. ಎಂಕ್ ಮಸ್ತ್ ಇಷ್ಟ. ನಿಕ್ ಖಾಲಿ 50 ರೂಪಾಯಿ. ಅಂಚನೆ ನನಗೆ ತೋನಿ ಯಾನ್ ಪಾಡ್ಜಿಂಡ ಬೊಕ್ಕ ಎನ್ನ ಅಕ್ಕನ ಜೋಕ್ಲುಲ್ಲ, ಅಕ್ಲೇ ಕೊರ್ಪಿನಿ. ಯಾನ್ ಪಾಡುಜಿ. ಎಂಕ್ ಇಷ್ಟ ಅದು ಮಾತ್ರ ನನಗೆ ತೋನಿ. ಯಾನ್ ಖಂಡಿತ ಒಂದು ಮಲ್ಲ ಮಲ್ಲ ಪೂರ ನೇಲ್ ಹಾಕುಡುಜಿ. ಎಂಕ್ ದುಂಬು ಮಸ್ತ್ ಇಷ್ಟ ಇತ್ತು. ಇತ್ತೆ ಎಂಕ್ ಅವು ಸಿಂಪಲ್. ಯಾನ್ ಏಪಲ ಸಿಂಪಲ್ ಅದೇ ಇತ್ತಂಡನೆ ಎಂಕ್ ಪೊರ್ಲು ತೋಜುಂಡು. ಐಕೋಸ್ಕರ ತುಲೆ, ಒಂದು ಮಸ್ತ್ ಶೋಕುಂಡು. ಮಣಿ ಬರ್ತದೆ. ಡ್ಯಾನ್ಸ್ಗೆ ಪೂರ ಮಸ್ತ್ ಲಾಯ್ಕ್ ಆಪುಂಡು. ಅಂಚ ಅದೇನು ಗೆತ್ತೊಂಡಿದ್ದು ಜೋಕ್ಲೆಗ್ ಆಪುಂಡು. ಯಾನ್ ಯೂಸ್ ಮಲ್ತಿಜಿನ ಅವು ಜೋಕ್ಲೆಗೆ ಪೋಪಿನಿ. ಎಂಕಂತ ಕೊಂಡು ಬಾಲೇಜಿ, ಅಕ್ಕನ ಬಾಲೆ ಉಳ್ಳ ಅಲ್ತೆ. ಸೊ ಅಲೆಗೆ ಎಂದೆ ಕೊರ್ಪಿನಿ, ಅಕ್ಲೆಗೆ ಎಂದೆ ಕೊರ್ಪಿನಿ. ತುರಿ ಏತ್ ಲಾಯ್ಕ್ ಉಂಡು. ಐಕೋಸ್ಕರ ಇಷ್ಟ ಅದು ಗೆತ್ತೊಂದು ಯಾನ್. ನೆಕ್ಸ್ಟ್ ಒಂದು ಕೆಬಿತ ಗೆತ್ತೊಂಡೆ ಯಾನ್. ತುಲೆ, ಸಿಂಪಲ್ ಅದು ಲಾಯ್ಕ್ ಉಂಡು. ಎಂಕ್ಲು ತೋಜು ಜಾನ್. ತುಲೆ, ಸಿಂಪಲ್ ಆದ್ ಲಾಯ್ಕ್ ಉಂಡು. ಒಂಜೊಂಜಿ ಡ್ರೆಸ್ಗ್, ಚೂಡಿಗ್ ಪೂರ, ಕುರ್ತಾ ಟಾಪ್ ಪೂರ ಪಾಂಡ ಲಾಯ್ಕ್ ತೋಜುಂಡು. ಸಿಂಪಲ್ ಆದ್ ತೋಜುನೆ. ಉಂದು ಉಂದು ಇನ ಗುಂಡು. ಐಟ್ ಬೊಕ್ಕ ತಿರ್ತ್ ಜಾಲಿ ತಲಕ ಮಸ್ತ್ ಶೋಕುಂಡು. ಯಾನ್ ದೀದ್ ಓರ ಟ್ರೈ ಮಲ್ಪುವೆ. ಏದಾಗಲ ಎಂಕ್ ಇಷ್ಟ ಆಪುಜಿ ಉಂದು ಪೂರ ಜುಮ್ಕಿ ನೇಲುನ ಪೂರ. ಉಂದು ಎಂಕ್ ಮಸ್ತ್ ಇಷ್ಟ ಆಂಡ್. ನಿಜವಾದ ತುಲೆ, ಮಸ್ತ್ ಇಷ್ಟ ಆಂಡ್ ಎಂಕುಂದು. ಆಂಡ ಅದು ಕನನಗನೆ ಪೋಡು ನೆತ್ತ ಜತೆ. ತುಲೆ ನೆ ಉಂದು ಉಂಡು ಪಿರಾತನೆ ತರ್ದ. ತುಲೆ, ಉಂದು ಕನನಗನೆ ಪೋಂಡು. ತಿಕ್ಕಾರೆ ಟ್ರೈ ಮಲ್ತೆ, ಆಂಡಲ ಪೋಂದುಂಡು. ಅಂಚದ ಮಸ್ತ್ ಬೇಜಾರಾಂಡ್. ನೆನ್ನಿತೆ ತಿಕ್ಕದ ಇಂಚಿನಾಂಡ್ಲ ಮಲ್ತದ್ದು ಒಂಜಿ ಒಂಜಿ ಫಂಕ್ಷನ್ಗಾಂಡ್ಲ ಪಾಡೋ ಬೋಡು, ಇಜಿಂಡ ಆವಂದ್. ಎಂಕ್ ಮಸ್ತ್ ಇಷ್ಟ ಆಂಡ್. ತುಲೆ, ಉಂದು ಪೂರ ಉಂಡತೆ ನೆತ್ತ. ಉಂದು ಪೂರ ಸೇಮ್ ಬಂಗಾರ ಲಕ್ಕನೇ ಉಂಡು. ತುಲೆ, ಎಂಕ್ ಐಟ್ ಅವು ಮಸ್ತ್ ಇಷ್ಟ ಆಯ್ನ್. ಎಂಕ್ ಸೇಮ್ ಬಂಗಾರೆ ಐತ ಕೋಟಿಂಗ್ ಪೂರ. ಅಂಚದು ಎಂಕ್ ಉಂದು ಇಷ್ಟ ಆಯ್ನ್ ಮಸ್ತ್. ನೇನ್ ಇತ್ತೆ ಪಾಡ್ರೆ ಟ್ರೈ ಮಲ್ಪೊಡು. ಉಂತುಡು, ಒಂಜಿ ಪೊರ್ತುಗು ಉಂತುಡು, ಬೊಕ್ಕ ಪೋಪುಂಡು. ಟೈಟ್ ಮಲ್ಪೊಡು ನೇನ್. ತುಲೆ, ಏತ್ ಪೊರ್ಲು ತೋಜುಂಡು ಉಂದು. ಕನನಗನೆ ಪೋಡುಂದು ಮಸ್ತ್ ಬೇಜಾರಾಂಡ್. ಸ್ಟೋನು ತುಲೆ, ಸ್ಟೋನು ಮಸ್ತ್ ಶೋಕುಂಡು. ಡ್ರೆಸ್ಸಿಗೆ ಪೂರ ಲಾಯ್ಕ್ ತೋಜುಂಡು. ಅಂಚದ ಇಷ್ಟ ಆದ್ ಗೆತೊನಿ ಯಾನ್. ಉಂದು ಈತೆ ಯಾನ್ ಎಂಕ್ ಈತೆ ವಸ್ತು ಗೆತೊನಿ. ಬೊಕ ಒಂಜಿ ರಡ್ಡ್ ಪ್ಲೇಟ್ ಗೆತೊಂಡೆ. ದಾದಂಡ್ಲ ಐಟಮ್ ಪೂರ ಮಲ್ತಂಡ ನೆಕ್ ಪಾಡ್ಯರೆ ಅಂದ್. ಪ್ಲೇಟ್ ಮಸ್ತ್ ಶೋಕುಂಡು. ಈ ಒಂಜಿ ಪ್ಲೇಟಿಗ್ ತಿರ್ತ್ ಪೋನ ಖಂಡಿತ ಪುಡಾವುಂಡು. ಒಂಜಿ ಪ್ಲೇಟಿಗೆ 20 ರೂಪಾಯಿ ಕೊರಿಯಾನ್. ರಡ್ಡ್ ಪ್ಲೇಟಿಗೆ 40 ರೂಪಾಯಿ ಕೊರಿಯ. ಈತೆ, ಬೇತೆ ಯಾನ್ ದಾಲ ಗೆತೊಂದಿಜಿ. ಕುರ್ತಾ ಟಾಪ್ ಪೂರ ತೂವರೆ ಪೂಯೆ, ಲಾಯ್ಕ್ ಇತ್ತುಂಡು. ಬಟ್ ದೆತೊನೆರೆ ಮೇರಿಜ್ಜಾಂಡ್ ಹಸ್ಬೆಂಡ್. ಬೊಕ್ಕ ಯಾನ್ ಲೆಕ್ಕದ ಕಾಸ್ಲ ಪತೊಂದು ಯಾನ್ ಮೈತನೊಟ್ಟಿಗೆ ಪೋತೀನಿ. ಅಂಚಾದ್ ಯಾನ್ ಗೆತೊಂಡಿಜಿ ದಾಲ. ಐಕೋಸ್ಕರ ಎನ್ನ ಹಸ್ಬೆಂಡ್ ಪಾಪ ಬೆನ್ಪಿನಿ, ಎಂಕುಲು ಮುಲ್ ಖರ್ಚು ಮಲ್ಪುನು. ಅಂಚಾದ್ ಬೇಜಾರಾಂಡ್ ಎಂಕ್ ಗೆತೊಂಡೆ. ಎಂಕ್ ಏತ್ ಬೋಡಾತ್ ವಸ್ತು ಗೆತೊಂಡೆ, ಆತೆ. ಐಟ್ ಬೊಕ್ಕ ಇನಿ ತೂಲೆ, ಜೋರು ಬರ್ಸ ಬರೊಂದುಂಡು ಪಿದಾಯಿ. ಪಿದಯಿ ಪೋ ಕಾರ್ ದೀಯೆರೆ ಉಂದು ಇಜ್ಜಿ. ಕಣ್ಣಿದ ಬಾಕಿಲ್ ಪೂರ ಯಾನ್ ಕ್ಲೋಸ್ ಮಲ್ದೆ. ಬರ್ಸದ ಸೌಂಡ್ ಕೇನುಂಡು. ಅಂಚಾದ್ ಜೋರು ಬರ್ಸ ಬರೊಂದುಂಡು. ಅಂಚಾದ್ ಯಾನ್ ದಾಲ ಮಲ್ದಿಜಿ. ಕಾಂಡೆ ಒಂಜಿ ಸಜ್ಜಿಗೆ ಮಲ್ದೆ. ಗಂಟೆ ಆತನ ಪತ್ತೊಂಜಾರ ಯಾನ್ ದಾಲ ಮಲ್ದಿಜಿ ನಿಜವಾದ್. ನುಪ್ಪು ಒಂಜಿ ಬೇಯ್ತಂಡು, ನುಪ್ಪು ಬೇಯ್ತೀನಿ ಪಂಡ ಕೋಡಿದ ತಿನಿ ಬೆಚ್ಚ ನೀರು ಬಾಂಡಿ ದಾಯೆ ಪಂಡ ಇಂಗ್ಲೆ ಕನಕ್ ಫುಲ್ ಚಂಡಿ ಆತನ್ ಪಿದಾಯ್ಡ್. ನಿಕುಲು ತೂತಾರೆ ಖಾಲಿ ಅವೇ ಒಂಜಿ ಕಣಗಿತ್ತೀನಿ ಅಮ್ಮ ಮುರಣಿ ಕನಕ್ ದೆತ್ತೊಂದಿತ್ತೀನಿ. ನಿಕುಲು ತೂತಾರೆ ಪಿದಾಯ್ಡ್ ಒಂಜಿ ರಾಸಿ ಬಾಡ್ದೆ ಕನಕ್ ಅವು ಮಾತ್ರ ಬೇತೆ ಉಲೈ ದಾಲ್ ಇಜ್ಜಿ ಕನಕ್. ಐಕೋಸ್ಕರ ಇತ್ತಿನೇನು ಬೆಚ್ಚಡ್ ಬಾಂಡಿ ಇನಿಕ್ ಸುಧಾರ್ನು. ದಾಯೆ ಪಂಡ ಮಧ್ಯಾಹ್ನ ಎನ್ನ ಹಸ್ಬೆಂಡ್ ಹೋಟೆಲ್ ದಾಲ ಕನಪೆ ಬಂಡೆ ಪಂಡ ಇಂಚ ದಾಲ ಸಾರು ಫ್ರೈ ಮಿನಿ ಕನಪೆ ಬಂಡೇರು. ಅಂಚದ ಮಧ್ಯಾಹ್ನಕ್ಕೆ ಸುಧಾರುಂಡು. ಬಯ್ಯಗ ಸತೀಶಣ್ಣ ನೀಲ ಪೋರಂಡು ಅವ್ನು ಸೋರ್ತಿ ಒಣಸುಗ್ಲೇ ಇದ್ದಾರೆ. ಅಂಚದ ಅಡೆ ಪೋರಂಡು. ಅಂಚದ ಎಂಕ್ಲೆಗ್ ಮಧ್ಯಾಹ್ನದ ನುಕ್ ಮಲ್ಪುನ ಟೆನ್ಷನ್ ಇಜ್ಜಿ. ಇತ್ತಿನೇನೆ ಅನ್ ಬೆಚ್ಚಡಿ ಬಾಡ್ದು ಅವಿನೇ ಉನ್ಪಿನಿ. ಬಯ್ಯಗ್ ಮಾತ್ರ ಅಡೆ ಪೋರಂಡು. ಯಾನಿಕ್ಲೆಗ್ ಎನ್ನ ಹಸ್ಬೆಂಡ್ ಬತ್ತಿ ಬೊಕ್ಕ ಯಾನ್ ಈನ ಕಂತೇರು ಏನ ಆರು ಜಾಸ್ತಿ ಯಾರಿಗೆ ಮೀನು ಇಷ್ಟ. ಅಂಚ ಮೀನು ಫ್ರೈ ಕನಪಿನಿ ತುಕ ಈನ ಕನಪೇರು ಯಾನಿಕ್ಲೆಗ್ ತೋಜ್ಪಾವೆ. ಹಸ್ಬೆಂಡ್ ಬತ್ತೇರು, ಬನ್ನಾಗ ಎಗ್ ಮಸಾಲ ಕಂತೇರು ಹೋಟೆಲ್ದ ತೋಜ್ಪಾವೆ ನಿಕ್ಲೆಗ್ ಎಗ್ ಮಸಾಲ. ನಾನು ಒಣಸ್ ಮಲ್ಪುನು ಒಣಸ್ ಮಲ್ತದೆ ಯಾನಿಕ್ಲೆ ಬಯ್ಯ ತಿಕ್ಕುವೆ. ಅಬ್ಬಿ ಹಾಯ್ ಪಲ್ಲಿ. ಹಾಯ್ ಬಡಾ. ಬಡಾಪುಣು ಏಪಲ ಒಂಜರೆ ಗಂಟೆ ಕರಿಯುಂಡು. ಇನ್ನು ಒಂಜಿ ಗಂಟೆಗೆ ಬೈದೇರ ಅರೆಗ್ಲ ಬಡಾಪುಣು ಇಂಗ್ಲ ಬಡಾಪುಣು ಅಂಚ ಒಣಸ್ ಮಲ್ಪುಗ. ಹಾಯ್ ನಮಸ್ಕಾರ. ಯಾನ್ ಪಿದಾಡಿಯೆ ಗಂಟೆ ಆತನ ಐನಾರೆ. ಯಾನ್ ಈತ್ ಬೇಗದ ಆಯ್ಪಿದ್ದಾಡಿ ಪಂಡ ಎಂಕ್ ಡಾಕ್ಟರ್ ಅಡಿ ಪೋರೆತ್ತಂಡು ಅಂತ ಚೆಕಪ್ ಮಲ್ಪರೆ ಪಂಡ ಜ್ವರ ಜ್ವರ ಎಂಕ್ ರಡ್ಡ್ ದಿನ ದಿಂಚ ಅಂಚಾದ್ ಒಂಥರ ತರೆ ತಿರ್ಗುನು ಬೊಕ್ಕೊಂತೆ ಸುಸ್ತು ಜಾಸ್ತಿ ಆವೊಂದುಂಡು. ಅಂಚ ಬಿ ಪಿ ಮಿನಿ ಚೆಕಪ್ ಮಲ್ಪುಗ, ಬಿ ಪಿ ಲೋ ಆತನ ಮಿನಿ ಜಾಸ್ತಿ ಅಂಚ ಆಪುಂಡು ಬಂದು ಚೆಕಪ್ ಮಲ್ಪುಗ ಪಂಡೇನು ಹಸ್ಬೆಂಡ್. ಸೊ ಅಂಚ ಪಿದಾಡಿಯ ಆಯ್ದು ಕಲ್ತಿಡ್ದು ಸೀದಾ ಅರಿಶಿನ ಕುಂಕುಮ ಲೇದಿರು ಮಾಮ್ನಿಲ್ಲ ಪೋರೆಂಡು. ಮಾಮ್ನಿಲ್ಲ ಅತ್ ಅಯ್ಲ್ ತಪ್ಪಿರೋದಿಲ್ಲ ಏನ ಫ್ರೆಂಡ್ನ ಇಲ್ಲಲ್. ಅಂಚ ಅವಳು ಅರಿಶಿನ ಕುಂಕುಮ ಲೇದಿರು. ಅಂಚ ದಡೆ ಪೋಡು ಅಲ್ಪರ್ದು ಅರಿಶಿನ ಕುಂಕುಮನ್ ಗೆತೊಂದು ಐರ್ದು ಬೊಕ್ಕ ಎಂಕುಲು ಒಂಚೂರು ಪಾತೆರ್ದ ಅಲ್ಪ ಬೊಕ್ಕ ನಮ್ಮ ಸತೀಶಣ್ಣನ ಇಲ್ಲ ಪೋಪಿನಿ ಸೋರ್ತಿಗ್. ಅಂಚ ಅದು ಫಸ್ಟ್ ನಮ್ಮ ಡಾಕ್ಟರ್ ನಡೆ ಪೋಯಿ ಡಾಕ್ಟರ್ ದಾದ ಪನ್ಪೆರ್ ತುಕ್ಕ. ಡಾಕ್ಟರ್ ನಡೆ ಪೂರ ಪೋದು ಬತ್ತ ಪೋದು ಬಿ ಪಿ ಪೂರ ನಾರ್ಮಲ್ ಉಂಡು ಪಂಡೇರು. ಅಂಚ ಜ್ವರಕ್ಕೆ ಪೂರ ಮರ್ದ್ ಕೊರಿಯೆರ್. ಸೀದಾ ನಮ್ಮ ಅರಿಶಿನ ಕುಂಕುಮ ಬಂದಿತ್ತೇರತ್ತೆ. ಸೊ ಅಡೆ ಬತ್ತ ಅರ್ನ ಕೆಲವುದ ಕ್ರಮ ಮಲ್ತೇರು. ಮಸ್ತ್ ಖುಷಿ ಆಂಡ್. ದೇವೆರ್ನ ಆಶೀರ್ವಾದ ತಿಕ್ಕಿಲ ಕಾಂಡ್. ವರ್ಷಲ ಲೆಪ್ಪುವೆರಾರ್. ಅರಿಶಿನ ಕುಂಕುಮ ಪೂರ ಆದ್ ಮಾಲ್ಟ್ ಕೊರಿಯೆರ್. ಮಾಲ್ಟ್ ಪರೊಂದಿತ್ತ ಯಾನ್ ಹಸ್ಬೆಂಡ್ಲ ಬತ್ತಿತ್ತೇರು. ಮುಲ್ತುಲೆ ಅಕಲ್ನ ಪುಚ್ಚೆ ಪರ್ಷಿಯನ್ ಪುಚ್ಚೆಗೆ ಬಾರಿ ಕ್ಯೂಟ್ ಉಂಡು ತೂವರೆ. ಆತೆ ಬುದ್ಧಿಲ ಉಂಡು ಬಲ ಬಂಡ ಬರ್ಪುಂಡು ಪೋ ಬಂಡ ಪೋಪುಂಡು. ಮಸ್ತ್ ಕ್ಯೂಟ್ ಉಂಡು. ಅಕಲ್ನ ಪೂರ ಒಂತೆ ಪೊರ್ತು ಪಾತೆರ್ದಾದ್ ಬೊಕ್ಕ ಯಾನ್ ಇಲ್ಲಾಗ್ ಬತ್ತೆ ಮಾಮ್ನಿಲ್ಲಾಗ್. ಜೋಕುಲು ಪೂರ ಚಿಂಟುಗ್ಲ ಒರಿಯೆ ಪುನತೆ ಮುಲ್ಪ. ಅಂಚಾದ್ ಆಯನೊಟ್ಟಿಗೆ ಬಾಲೆದೊಟ್ಟಿಗೆ ಗೊಬ್ಬುಂಡ ಮಸ್ತ್ ಖುಷಿ ಆಪುಂಡು. ಒಂಚೂರು ಬೇಗನೆ ಬತ್ತಿನಿ ಎಂಕುಲು. ಒಂತೆ ಪೊರ್ತು ಅಲ್ಪಲ ಪಾತೆರ್ದ್ ಬೊಕ್ಕ ನಮ್ಮ ಸೀದಾ ಸತೀಶಣ್ಣನ ಇಲ್ಲಾಗ್ ಬತ್ತ. ಸತೀಶಣ್ಣನ ಇಲ್ಲು ಪಂಡ ಎಂಕ್ಲೆಗ್ ಮಸ್ತ್ ಇಷ್ಟ. ಎನ್ನ ಹಸ್ಬೆಂಡ್ಗ್ ಆರ್ ಪಂಡಾಂಡ್ ಆರೆಗ್ಲ ಎನ್ನ ಹಸ್ಬೆಂಡ್ ಪಂಡಾಂಡ್. ಅಂಚಾದ್ ಇಲ್ಲುಲ ಮಸ್ತ್ ಲಾಯ್ಕ್ ಉಂಡು. ಕ್ವಿಕ್ ಆದ್ ಯಾನ್ ನಿಕ್ಲೆಗ್ ಹೋಮ್ ಟೂರ್ ಮಲ್ಪುವೆ. ಮುಲ್ಪ ಸ್ಟೆಪ್ ಮಲ್ದೆರ್ ಸ್ಟೆಪ್ ಮಿತ್ತ್ ಕ್ಲೋಸ್ ಮಲ್ದೆರ್ ಏಪಂಡ್ಲ ಕಟ್ಟೊಲಿ ಪಂದ್. ಮಸ್ತ್ ಲಾಯ್ಕ್ದ ಐಡಿಯಾ ತೂಲೆ. ಪಿರ ಇಲ್ಲುಗ್ ಇಚ್ಚಾವೊಡೊಂದು ಇಜ್ಜಿ ಕಟ್ನಾಗ. ನೇರ್ ಗೊತ್ತುಂಡ ಸತೀಶಣ್ಣನ ಮಿಸಸ್ ಯಾನ್ ಸತೀಶಣ್ಣನ ಇಲ್ಲಾಗ ಬತ್ಕುಲ್ದೆ. ಮುಲ್ಪ ಇಲ್ಲ್ ತೂಯೆರೆ ಮಸ್ತ್ ಶೋಕುಂಡು ಇಲ್ಲ್ ಎಂಕ್ ಮಸ್ತ್ ಇಷ್ಟ ಇಂಚಿನ ಇಲ್ಲ್ ಪಂಡ ಪಂಡ ಒಂಥರ ಕುಲ್ಲುನಗ ಒಂಥರ ಪೂರ ಫೆಸಿಲಿಟಿಲ ಉಂಡು. ಅಂಚ ಮಸ್ತ್ ಖುಷಿ ಆಪುಂಡು ಮುಲ್ವತ್ತು ಕುಲ್ಲರೆ. ಮುಲ್ಪನೆ ಎಂಕುಲು ಜಾಗ ದೀದಿನಿ, ಮುಲ್ಪನೆ ಮಿತ್ತ್. ಎಪ್ಪಾಂಡಲ ಇಂಚಿ ಪೋರೆತ್ತುಂಡ ಖಂಡಿತ ಯಾನ್ ತೋಜಿಪಾವೆ. ಪಂಡ ಎಂಕ್ಲ ಅಗಲ ಜಾಗತ್ತು, ಉದ್ದ ಜಾಗ. ಅಂಚ ಎಂಕ್ ಆತ್ ಇಷ್ಟ ಇಜ್ಜಿ ಆ ಜಾಗಡ್. ತೂಕ, ಯಾನ್ ನಿಕ್ಲೆಗ್ ಎಪ್ಪಾಂಡಲ ಜಾಗ ಮಿನಿ ತೋಜಿಪಾಯೆರೆ ಇತ್ತುಂಡ ಖಂಡಿತ ಯಾನ್ ತೋಜಿಪಾವೆ. ಅಂಚಿ ಪೋಯೆಂಡ ಮಿನಿ ಇತ್ತೆ ರಾತ್ರೆ ಆಂಡ್, ಇತ್ತೆ ಪೋರೆ ಆಪುಜಿ. ನನ್ನ ಒಣಸ್ ಮಲ್ಪುಗ. ಇಲ್ಲಗ್ ಪೊಗ್ಗಿಲಕನೆ ಒಂಜಿ ಬಟ್ಟಲ್ ಕೋರ್ದ ಕಜಿಪು ಕಂತ್ ಕೊರಿಯೆರ್. ಐನ್ ತಿಂದೇ ಮಸ್ತ್ ಸಾಕಾತುಂಡು. ಅಂಚ ಮುಲ್ಪದಲೆ ಕಬಾಬ್ ಲಕ್ಕ ಐತೊಂದುಲ್ಲೆರ್. ಮಸ್ತ್ ಚಿಕನ್ ಕಣದಿತ್ತೆರ್. ಒಂಜಿ 15 ಕೆಜಿ ಚಿಕನ್ ಕಂದಿತ್ತೆರ್. ಮುಲ್ಪ ಗುಂಡಲ ಆತೇ ಲಾಯ್ಕಿತ್ತುಂಡು. ಅಂಚ ಕೋರಿ ತಿಂದು ತಿಂದು ಸಾಕಾದ್ ಪೋತುಂಡು. ನನ ಒಣಸೋಡೆ ಮಲ್ಪುನು ಆಂಡಲ ಒಂಜಿ ಶಾಸಕ್ ತಕ್ಕ ಬತ್ತಿನೆಕ್ ಒಣಸ್ ಮಲ್ಪೊಡು ಪಂದ್ ಒಂಜಿ ರಡ್ಡ್ ಇಡ್ಲಿ, ಸಾರಿ, ಇಡ್ಲಿ ಅತ್ತ್, ಮೂಡೆ ಮೂಡೆಲ ಗುಂಡಲ ಮಲ್ತಿತ್ತೆರ್. ಅಂಚ ಪಾಡ್ಯೆರ್. ಪ್ಲೇಟ್ ಖಾಲಿ ಬುಡ್ಪುನ ಬೊರ್ಚಿಂದ್ ರಡ್ಡ್ ತುಂಡು ಕೋರಿ ಪಾಡ್ರೆ ಪಂಡ್ ಆತೆ. ಮಸ್ತ್ ಲಾಯ್ಕ್ ಆತುಂಡು ಅಡಿಗೆಲ. ಮಸ್ತ್ ಖುಷಿ ಆಂಡ್. ಗುಂಡಂತೂ ಸಾಫ್ಟ್, ಆತ್ ಸಾಫ್ಟ್ ಆತುಂಡು ನಿಜವಾದ್. ನಿಕ್ಲೆಗ್ ತೂಂಡ ಗೊತ್ತಾವು. ಅಂಚಾದ್ ಮಸ್ತ್ ಎಂಜಾಯ್ ಮಲ್ತ. ನನ ಒಣಸ್ ಮಲ್ಪುನು. ಒಣಸ್ ಪಂಡ ಖಾಲಿ ಎಡ್ಡೆ ಮಾತ್ರ, ಪಂಡ ಆತ್ ಕೋರಿ ತಿಂದುದು ಎಂಕ್ಲೆ ಬಂಜಿ ಗಟ್ಟಿ ಆತುಂಡು. ಅಂಚ ಇನಿತ ವ್ಲಾಗ್ ಈತೆ. ಇನಿತ ವ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬಾಯ್.